ಸ್ವಲ್ಪ ಫುಲ್ ಜನ ಅದೇ ಬೀಚ್ ಸ್ವಲ್ಪ ವೀವ್ ಬೈಯದ ಶಿಪ್ಪದಂಚಿ ನಲ್ಲ ಫಾರನ್ ಲಡಿ ಪೋನಾಗ ಶಿಪ್ಪು ಭಾಷ ನ್ಯೂ ಫ್ಲಾಗ್ ಸೊ ಈ ನಮ್ಮ ತಣ್ಣೀರ್ಬಾವಿ ಬೀಚ್ ಇಡಲ್ಲ ಸ್ವಲ್ಪ ಆಯ್ತು ಬರ್ತೀನಿ ಸೊ ಆ ಸೈಡ್ ಬೀಚ್ ತೂವಲ್ಲಿ ನಿಕ್ಲಿಕ್ಕೆ ಆಮೇಟು ಬೀಚ್ ಬಲೆ ಹಂಚಿ ಬೀಚ್ ಜಂಚಿ ಹೋಗಿ ಮತ್ತು ಬೀಚ್ ದಂಚಿ ಇವತ್ತ ಸ್ವಲ್ಪ ಗೋಜರು ಆಯ್ತು ಬರ್ಬೇರು ಚಿನ್ನು ಬುಕ್ಕ ಬರ್ಬೇಕು ಸ್ವಲ್ಪ ಇಜ್ಜಿ ಬುಕ್ಕ ಜೀವನ ಬಬ್ಲಿ ಬಿಡು ಬರ್ತಾರೆ ಬನ್ನಾಚು ಲೇಟ್ ಆಗ್ತದೆ ಇಲ್ಲೇ ಪ್ರೋಗ್ರಾಮ್ ಮಂಚಿ ಹೋಯ್ದಿನಿ ಸೊ ಆಮೇಲೆ ಬಲೆ ನಮ್ಮ ಬೀಚಿ ಸ್ವಲ್ಪ ತುಕ್ಕ ಬೈ ಸ್ವಲ್ಪ ಫುಲ್ ಜನ ಅದೇ ಬೀಚ್ ಸ್ವಲ್ಪ ವೀವ್ ಬೈಯದ ಸ್ವಲ್ಪ ದೂರ ಬೋಟ್ ಬರೋಂದು ಭಾರಿ ದೂರ ಗೋಜರು ಕಾರು ಉಂಟು ಬೈಯದ ವ್ಯೂ ಬರ್ತದೆ ಬೀಚ್ ಇವತ್ತು ಬಜಾರ್ಲಾಗೆ ಕಡ ಫುಲ್ ಮೋಡ ಆತ ಭಯ್ಯ 7 ಗಂಟೆ ರೆಕಾರ್ಡ್ ಫೋಟೋ ನಮ್ಮ ಸಾಧಾರಣ ಮುಟ್ಟ ಬರ್ತದೆ 5 ವರ್ಷ ಟೂರ್ ಆ್ಯಪ್ ಅಂತ ಫುಲ್ ಮೋಡ ನೈಟ್ ಬರ್ತಾರೆ ಕೆಳಗೊಂಡು ಫುಲ್ ಮೋಡ ಬರುತ್ತೆ ಸ್ವಲ್ಪ ಭಾರಿ ದೂರ ವಿರಾಟ್ ಗೋಜೇರಾಲ್ ಪಾಲೆ ಬರುತ್ತೆ ಸ್ವಲ್ಪ ಶಿಪ್ಪು ಸಾಧಾರಣ ಕಾರ್ ಬರ್ತಾನೆ ಸ್ವಲ್ಪ ಶಿಪ್ಪು ಎತ್ತೊಂಬರ್ರೆ 2 ಇಂಚ್ ಸ್ಪೂನ್ ಕಲ್ಕೊಂಡು ಕೊಂಚಿ ಅಂಚಿ ಫೋನಾಗ ತಿಕ್ಕೂಡ ಜಂಗುತ್ತೀವಿ ನಾನು ಸುಮಾರು ಒಂದು ವಾರ ಅಂಚಿలో ಫೋನ್ వాడకు ಮೋಡಲ್ ಆತನು ಚಿಕ್ಕ ಒಂಡೇರ್ ವರ್ಷ ಲೆಕ್ಕೊಂಡು ಹೋಯಿ ಮುಲ್ಪ ರಂಪಣಿಗೆ ಬರ್ತಿತ್ತು ಎಂಗಳು ಅಡೆ ಮುಟ್ಟ ಬೋದು ಬರ್ಪ ಅವ್ನು ಬರ್ತೈತೆ ದೂರ ಬರ್ತಾ ನಮ್ಮ ಎಂಗಳು ಅಡೆ ಪೋನಾಗ ಪಾಸಪ್ಪ ಡೌಟ್
Salam. Boleh. Bahasa yang nama boleh. Kami dah. Soal bahasa. Sakan nadattadu. Sakan. Kebigen. Mujer sakan. Ship bodu elle varka ship dwara. Ade. Mase punda diru. Neral part budpadu engine anna baredi dittiru. Udah yang kedua modal nih. RPR Natcher. RPR itu. और बार बिराड़ इत्ते रहो ये राल बार इत्ते रहो मेर बारे दी तो कुड़े इंक दूर पाट ये तो वाला कोंडा ये ना बारे दी तो ये देर दूर ये ना पूरा बारे पे अल्पा ये बारे दी पे इनकी ना बारे पुनो ये तो दिक्कत लगता कत्तला यारो जिप तो वारे बहुत कत्तला जिप दिक्कत ची वाल पत्ते पुदो दो ini air kulla di nih mau. Ada tepu bodoh ande roh, tepu tu ada tepu dikit, tepu rawat. Balik yang cipai, kalau jiwa nak bermain, antara orang putih, malu berkorban, dan double, biji, dalam tamukan, mereka dalam untuk. Anjitin tu, woi, kami tu dua lihat pak, kita perlu campaign. Kami tu pura campaign, petrol, diesel, campaign itu pak. Kalau wanted tu, wanted, dah biji gereja. Kali bata problem. Salman orang orang tu menjadi kantaran. Sakan ni nada. Mereka tu cuci semua tu. Pada bisu bat. Kalau ini nada. Tengok jangan beri nada. Part dia, ada boleh. Kunci ratu kunci nal, ain jus varian. Semua angga di kaya apa? Hat varian. Nampak charm ni betul. Charm ni. Total charm ni betul mix mal. Charm ni na. Battle ball, battle ball. Itu ranjin nak pada apa? Merah malah flag forward. Boleh ni na. Tanir by beach di photography
ಫೋಟೋಶೂಟ್ ಪುರಾಣ ಎಲ್ಲದ ಬ್ಲಾಗ್ ಇಟ್ಟಿಕ್ವೆ ಎಲ್ಲದ ಬ್ಲಾಗ್ ಇಟ್ಟಿಕ್ವೆ ಟೇಕ್ ಕೇರ್ ಬೈ ಬೈ